ಉಲ್ಲಲ್ಗೆ. ಈರುದ ತಲೆ ಬೆಚ್ಚ ಮನ್ಪೊಟ್ಟಿ ಬಂದದ್ದು ಕಾಕಜಿನ ಬರೆ ಒಂದು ಕಡಪುಡೊಂದೇ ಉಲ್ಲಲ್. ಅಂಚ ಬಂದಿದ್ದು ಅಪ್ಪದ ಪೂರ ಮ್ಯಾನೇಜ್ಮೆಂಟ್ ಮ್ಯಾನೇಜ್ಮೆಂಟ್ ಪೂರ ಆನ ಕೈತೆ ಉಂಡು. ನಮಗೆ ಖರೀದಿ ಬರ್ಪಳಿಗನ್ನ. ಸತ್ಯನ್ನ, ಅಡ್ರೆಸ್ ಕೊಡ್ಜಲ, ಕಾಕಜಿ ಬರೆಯಜಲ ಅಲ್ಲಿಗೆ. ಎಡ್ರೆಸ್ ಅಲಂಚಪ್ಪ, ಎಡ್ರೆಸ್ ಅಲಂಚಿ. ಖಾಲಿ ಕಾಕಜಿನ ಬರಿಪಲ್. ಯಾರು ಸೌಕರ್ಯ ತಾಳ ಏನು ಮನಸ್ಸಿಗೆ ಬೇಜಾರ ಮಾಡ್ಕೊಡ್ತಿ. ಏನು ಒಂದು ಸಂತೋಷ ಪ್ರಭುಕ ಎನ್ನ ಮಕ್ಕಳಿಂದ ಬಗ್ಗೆ ಚಿಂತೆ ಕೊಡ್ತಿ. ಏನು ಬುಕ್ ಅಂತ ಸಮಯ ಖರೀದಿ ಮದುವೆ ಪರ್ಲದ ಕಾಕಜಿನ ಬರಿಪಲ್. ಅದೇ ಸತ್ಯನ್ನ, ಆಳುದಾನೆ ನನ್ನ ಬಾಲೆನ ಪ್ರಾಯ 40 ವರ್ಷ ಮುಟ್ಟಾಂಡು. ಆಯ್ತು. ದಾಯ ಮದ್ಮೆ ಬುಡ್ಚಿ ಪನ್ಪಂದು. ಪ್ರಾಂತ ವಿಷಯ. ಹೌದು. ಈರೆಲ್ಲ 45 ವರ್ಷ ಕೈದ. ಆಂಡಿ. ಈರ್ಲ ಮದ್ವೆ ಅಂದ್ರೆ ಇಂಚ ಈರ್ಲ ಅಲ್ಲ ಆತಲ್ಲ ಒಕ್ಕಡೆ ಬನ್ನಿ ಅಲ್ಲ. ಈರು ನಿಮ್ಮ ಜ್ಞಾವ ದಾಯ ಗೊತ್ತಿಲ್ಲ. ನನ್ನ ಕೈ ಇಲ್ಲ ಏರ್ಲಿದ್ದೀರಿ. ಈ ನಮ್ಮ ಪ್ರಾಯ ಆಯ್ತ, ನಾನು ಎಂಕ್ಲು ಬೆನ್ನೇನಂತ ಶಕ್ತಿ ಕಮ್ಮಿ ಆಗ್ತದೆ. ಒಂದು ಇಲ್ಲ ಒಂದು ಹೋಯ್ತು ಎಡ್ಡೆ ತನ್ನ. ಇಜ್ಜಿ ಸತ್ಯನ್ನ, ಯಾನು ಮದುವೆದ ಆಸೆನೆ ಬಿಡ್ತೆ, ಯಾನು ಮದ್ಮೆ ಆಪುಜಿ. ಈ ಆದ ಆಸೆ ಬರ್ತಾನ ಒಂದು ಮದುವೆ ಆಲೆ. ಇಜ್ಜಿ ಸತ್ಯನ್ನ, ಎಂಕ್ ಮದ್ಮೆ ಬುಡ್ಚಿ. ಇಂದು ಎಂಕೊರ ಬ್ಯಾಂಕ್ ಹೋಗಿ ರಂದು ಇಂದು ಬೊಕ್ಕ ಎನ್ನ ಇಲ್ಲು ಇಲ್ಲದ ಬೆಲೆ ಆಗುಂಟು. ಅಂದು ಅಂದು. ಐದು ಮಿನಿ ಬರ್ತಾರೆ. ಹಾ, ಬರಗಟ್ಟೆ ತೂರು ಗೊತ್ತೆ. ಇಂದು ಮಿತ್ತೊಂದು ಬಿಲ್ಡಿಂಗ್ ಆಗುಂಟು. ಹಾ, ಹಾ. ಪೂರ ಹಿಂದಿದಾಗಲಿ ಬೆಲೆ ಉಂಡಾಗಲಿ ಬರ ಉಂಡೆ ಪೂರ ಬಾರಿ ಹೋಗುಂಡು ಇಲ್ಲ ಬಾರಿ. ಬೊಕ್ಕ ನನ್ನ ಟೈಲ್ಸ್ ಮಾಡ್ಕೊಂಡು ಇಂದು ಬೇಕಾದ ನನ್ನ ಕಾಡಿನೊಂದು ಆಲೋಚನೆ ಮಾಡ್ತಿದ್ದೆ. ಅವು ಬರ್ತಾನೆ ಅವ. ಹಾ? ಬ್ಯಾಂಕ್ ಹೋಗಿ ದುಡ್ಡು ಇರ್ತಾರ? ಅವು, ಅವು. ಅವ. ಹಾ. ಈ ದಾಯಿಗಿಂಚ ಮಲ್ತ ಸಾಧ್ಯ ಏನನ್ನ ಮದ್ಮೆ ಬಲ್ಲಿಂದೆ ಈ ಅಂಕಿ ಅಡ್ರೆಸ್ ಕೊರಂದೆ ಕುಲ್ಯನ ದಾಯಿಗಿಂಚ ಮಲ್ತ ಸಾಧ್ವಿ. ಅಪ್ಪ ಎಂಚಿತ್ತಿ ಮನಸ್ಸದ ಪುನ್ನಪ್ಪ ಮೋಳು ಅಂದು ಹಿರಿಯಕ ಒಂಜಿ ಪಾತೆರ ಪಣದಿತ್ತರು. ಅರ್ತಿದ ಪೂನಾಡಲ ತೂಲಿಗೆ, ಆಟ ಆಡೋರು. ಮೊಲ್ದು ಕಕ್ಕೆನಾಡಲ ತೂಲಿಗೆ, ಆಟ ಆಡಿತ್ತರ. ಮೀನುದ ಪಜ್ಜೆನಾಡಲ ಪತ್ತೊಲಿಗೆ. ಆಂಡ ಆಂಡ ಪೊನ್ನ ಮನಸ್ಸಿನ ತೆರಳರ ಭಂಗ ಉಂಡುದು. ಹಿರಿಯಕ್ಕಲೊಂಜಿ ಪಾತೆರ ಪಣದಿತ್ತರು. ಉಂದೇನು ಮೋಳು ಸತ್ಯ ಮಂತ ಬುಡಿಯಲತ್ತ, ಸತ್ಯ ಮಂತ ಬುಡಿಯಲತ್ತ ಮೋಳು. ತಾಯಿ ದೇವರೇ, ದಾಯದಿಂಚಿನ ಮನಸ್ಸು ಕೊರಿಯರ್ ಅಳಗಿ ತಾಯಿ ಕೊರಿಯರು. ನನ ಇಂಚತ್ತು ನಾನು ಆಳೆ ನಾಡೊಂದು ಆಳಿಪ್ಪಿನ ಊರಿಗೆ ಪೋವುಡು ಇಂಚ ಪೋಪುಲಿ. ಹಾ, ಆಲು ಸತ್ಯನಾಗಿ ಕಾಸು ಕಡಪುಗಲು, ಮಣಿ ಆರ್ಡರ್ ಮಲ್ಪಲು. ಆ ಎಡ್ರೆಸ್ ಪತೊಂದು ಯಾನ ಊರಿಗೆ ಪೋಡಿ ಪೋಡೆ ಅಂದು.